ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತು ಎಂಚಲ್ಲರು ಸೌಖ್ಯಲ್ಲರಂದಿನ ಮ್ಯಾನ್ ಇನ್ನಿದಾದ ಗೊತ್ತು ನೀನಮ್ಮ ಮಸ್ತ್ ಹಲ್ಲಿಡ್ ಮಲ್ಪುನ ಅಂಚಿನ ಇನಿ ಯಾನು ರೆಸಿಪಿ ಮಲ್ತೊಂದುಲ್ಲ ಅವು ದಾದ ಪಂಡ ಅವು ಮ್ಯಾಗಿ ರೆಸಿಪಿ ವಿಲೇಜ್ ಸ್ಟೈಲ್ ಮ್ಯಾಗಿ ರೆಸಿಪಿನ ನಾನು ಮಲ್ತೊಂದುಲ್ಲ ನೆರ್ ದುಂಬೊಂಜಿ ರೆಸಿಪಿ ಮಲ್ತದೆ ಎಗ್ ಬಾರ್ದು ಇನಿ ನಾನು ಪ್ಲೈನ್ ಮಲ್ತೊಂದುಲ್ಲ ನಮ್ಮ ಹಳ್ಳಿಡಿ ಎಂಜ ಮಲ್ಪುನು ಒಂದು ಓಕೆ ನಿಕುಲ್ಲ ಟ್ರೈ ಮಲ್ಪುಲಿ ಮಸ್ತ್ ಜನಕ್ಕೆ ಮ್ಯಾಗಿ ಇಷ್ಟ ನೂಡಲ್ಸ್ ಇಷ್ಟ ಹೊರ ಟ್ರೈ ಮಲ್ಪುಲಿ ಇಂಚಲ ಓಕೆ ಪೋಯಿ ನಮ್ಮ ಸ್ಟಾರ್ಟ್ ಮಲ್ಪು ಓಕೆ.